ಮಾತೆರ್ಲ ಗಡಿನಡ ಹೊಸ ಒಂಜಿ ವ್ಲಾಗ್ಗೆ ಸ್ವಾಗತ. ಸೊ ಒಂದು ನಮ್ಮ ಚಿಕ್ಕಮಗಳೂರು ಡೈರೀಸೆ ಎಪಿಸೋಡ್ ನಂಬರ್ 2. ಒಂಜೇ ದಿನತ್ತೇನೆ ಇಲ್ಲಿ ಶಾರ್ಟ್ ಶಾರ್ಟ್ ಮಲ್ತದೆ ಎಪಿಸೋಡ್ ಲೈಕ್ ಮಂದ ಗೈಸ್. ಓಕೆ, ಸೊ ನಮ್ಮ ಇತ್ತೆ ದೇವರ ಮನೆ ಹಿಡ್ದಂಚಿಡ್ದು ಸೀದಾ ನಮ್ಮ ಇಂಚಿ ಓಲು ಗೊತ್ತುಂಡೆ, I forgot the place, Mudigere ಬತ್ತೆ. ಮೂಡಿಗೆರೆ ಮೂಲು ಒಂಜಿ ಒನಸುಗೊಂಜಿ ಡಾಬದಲ್ಲಿ ಪುಂತಾದ ನಮ್ಮ ಜವನೀರು ಪೂರ ಅಲ್ಪ ಕುಲೊಂದಿರು ತುಲಿ ತೋಜುನ. ನನ್ನ ಪೋದು ನಮ್ಮ ಒಂಜಿ ಒನಸು ಅಂತದ್ದು ಬರ್ಕ ಒನಸು ದಾಪುನ ಒಂಜಿ ಶೋಕದ ಒಂಜಿ ಟೈಮ್ ಲ್ಯಾಪ್ಸ್ ಇತ್ತು. ಒಂಜಿ ಸೆಂಟರ್ ಹಿಡ್ದು ಇದು ಅಂಚಿ ಇಂಚಿ ಫೋಕಸ್ ಮಾಡ್ತದೆ. ಓಕೆ, ಯಾನ ನಾವು ಚಪಾತಿ ಬಂತೆ ದಯವಂಡ ಡಯಟ್ ಉಡುಲ ಇರ್ತದೆ. ನಾನು ಇತ್ತೆ ನಮ್ಮ ಉನ್ಪು ನಡಿ ಪೋಯಿ. ಓಕೆ ಬಾಯ್ಸ್, ಮಾತ ಒನಸುಗು ಕುಲ್ದೇರು. ನಿಮಗೆ ಎಕಡ್ದ ಎನರ್ಜಿ ಇಜ್ಜಿ ಮಾತ್ರ ಪೂರ ಪೋತುಂಡು ದಾನೆ ಮಗ ಬುಡಿದಿ ಕೈ ಹೊರಿ ಅಲ್ಲ ಮಂಚಾನ್ ದೀರು ಫುಲ್ ಬಿಸಿ ಮೊಬೈಲ್. ದೇವಿ ಒಂಜಿ ಇಡೀ ದಿನ ಮಾಸ್ಕ್ ಹೊಡೆದು ಕುಲ್ಲು ಒಣಸು ಬರ್ರೆ ಒಣಸಂಪನಗಳ ಮಾಸ್ಕ್ ಕಡೆ ಒಣಸ ಪುಂತಣ್ಣ ಎಂಚೊಂದು ಕಾರ್ ಬರ್ ಅತ್ತೆ ಆರು ಒಂಜಿ ಅತ್ತೆ ಆರು ಫಾಗ್ ಒಂಜಿ ಸೈಟ್ ತೀರತ್ತನೆ ಏಕಡ್ದ ಅದ್ದ ಗೊತ್ತಂಡು ಫಾಗ್. ಈ ಪ್ರಾಯದೊಂಜಿ ಪ್ರಾಯದ. ಈ ಪ್ರಾಯದ ಫಾಗ್ ಮಾತ್ರ ಜಾಸ್ತಿ ಫ್ರಾಗ್. ಹೌದು, ಏರು ಏರೇನು ಏನಾದ್ರೆ ಇದು ಪೇರು ಮಾರಿ ಅದೇ ತಿರ್ಗುದು ಅಂಚನ ಖುಷಿ ಅಂದ. ನನ್ನ ಜಾಕೆಟ್ ತಿಂಚನ ಪಂಜನ ಮಂಜಲ ಕಲರ್ ಡ್ರೆಸ್. ಜಾಲಿ. ಗೈಸ್, ಸಬ್ಸ್ಕ್ರೈಬರ್ಸ್, ನಮ್ಮ ರೆಡ್ ಪೊಂಜೋಕುಲ್ತು ಏರಿಗೆ ಅಂಚ ನಮ್ಮ ಜಯ ಬಂಡಿ ಖುಷಿಯನ್ ಖುಷಿಯನ್ ಮಲ್ಲಿಗೆ. ಅದು ಏರ್ನ ತೋಡ ಮಲ್ಲೆಜ್ಜಿ ಗಾಡಿ ದೂನೆ ಪಾಪ ಏನಂದ ಅದ. ಗೈಸ್, ಮುಲ್ಪ ಇಂದು ಭಯಂಕರ ಒಂಜಿ ಆಂಬಿಯನ್ಸ್ ಗೈಸ್. ಇಂದು ನಮ್ಮ ಹೋಟೆಲ್ ಈತೆ ಒಪ್ಪುನು ಮಾತ್ರ ಮೂಲು ಮೀನದ ಮಾತ್ರ ಉಂಡು ತೋಜಡು. ನೆಟ್ ಎಂಟಿ ಉಂಡು, ನೆಟ್ ಮೀನು ಉಂಡು ತೋಜನ ನಿಕ್ಲಿಗೆ. ನೆಟ್ ಮೀನು ಉಂಡು. ನೆಟ್ ಎಲ್ಲೆಲ್ಲಿ ಉಪ್ಪೋಡು ತೋಜಡು ಮಾತ್ರ ನೀರು ಕಲೆಂಕದು ತೋಜ್ಜಿ. ನೆಟ್ ಮೀನು ಉಪ್ಪು ಮಾತ್ರ ಅಂದೆ ನೆಟ್ ಮೀನು ಉಂಡು ಗೈಸ್. ಫಲ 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 ಪನ್ಪುನು. ಇಂದು ನೆತ್ತ ಜನ ಕೊಚ್ಚಿ ಕ್ರಿಶ್ಚಿಯನ್ ತೋಜುಡು ಅಂದ್ರೆ ಚೇಟ ಈ ಶಾಪದ ಜನ ತಿಂದದ ಪನ್ಪೆ ಗೈಸ್. ಶಾಪದ ಬುಧವಾರ ಮಾತ. ಓಕೆ, ಆಂಡ ಬಲಿ ಎಡ್ಡೆತನ ಪನ್ಪೆ. ನಮ್ಮ ಜೆನ್ನಿನ ಒಪಿನಿಯನ್ ಮಾತ ದಿಕ್ಕುಲ್ಲ. To have some lime tea. Thank you ಚೇಟ. ಎಸ್, ತುಲಿ ನಮ್ಮ ಲೈಮ್ ಟೀ ಬತ್ತಿಂದು. ಬೋನಸ್ ಸೈನ್ ಹಿಡಿದು ಕೊಂಚ ಲೈಮ್ ಟೀ ಬರೋಡು ಖುಷಿ ಆಪುಂಡು. ಟೇಸ್ಟ್ ಎಂಚ ಉಂಡು ಅಂದ್ರೆ ಮಂಚಿದ ಕ್ಯಾಮರಾಡ್ ತಿರ್ಗದು ಪನ್ಪೆ. ಓಕೆ, ಎಸ್, ನಮ್ಮ ಲೈಮ್ ಟೀ ಇಂಚ ದೇರ್ಪುಗ. ವಾ, ಓ ದೇವ ಸ್ವರ್ಗ. ಬೆತ್ತ ಲೆವೆಲ್ ಅಲ್ಲೇ ಬೇರೆ ಲೆವೆಲ್ ಟೇಸ್ಟ್. ಓ ಇಂದಿ ಎಡ್ಡೆ ಎತ್ತನ ಇಂಚ ರಪ್ಪ ರಪ್ಪ ಬೆಚ್ಚ ಬೆಚ್ಚನಲ್ಲ ಕೇರ್ ಬುದ್ಧಿ ಫುಲ್ಲು ಖಾಲಿ ಆಪುಂಡು ಬೇಗ. ಚಾಬರ್ದ ಬಾತೇರ್ಗ. ಓಕೆ, ಹಾ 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 ಹಾ. ನಮ್ಮ ಕುಕ್ಕು ಅದು ಡಿಸ್ಕಷನ್ ಒಂದು ದೇವಿಗೂ ಕುಕ್ಕು ಬಂಡ ಭಯಂಕರ ಇಷ್ಟ. ಎಂಚ ಪುನೀತನ ಐಡಿಯಾ ಕೊರ್ನು ಕೇನ್ಲ ಎಂಚ ಕೇನೋದು ಕೇನ್ ಎಂಚ ಕುಕ್ಕು ಕೊರ್ಲಿ ಮಲಯಾಳಡ್ ಕುಕ್ಕು ದೇರಿ ಕುಕ್ಕು ದೇರಿ ಕುಕ್ಕು ದೇರು ಚೇಟ ನೇರಡು ಕುಕ್ಕು ಇಲ್ಲವು ರೈಟ್ ಸುಮಾರು ಕುಕ್ಕು ಉಂಡದು. ಚೇಟ రెండు ಮಾಂಗದೇರು ಸದ್ಯ ಇಡು ದೇವಿ ಕುಕ್ಕೇತನ್ ಪೋ ಸುರುಕು ಕುಕ್ಕೇತನ್ ಪೋ. ಗೈಸ್, ನಮ್ಮ ಚೇಟ ಎಡ್ಡೆ ಜನ ನಮ್ಮ ಕುಕ್ಕುದೇತನ್ ತಗೊಂಡು. ഏത് മധുരം കുറവാ? ഇത് നമുക്ക് ഇത് ഉപ്പിട്ടിട്ട് കഴിക്കാലോ. അതെയാ? ഹാ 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 ഹാ. ಉಪ್ಪಾಡು ತಿನ್ಕ. ಪೋ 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 ಕೊಯ್ತಲ್ಲ ಪೋ ಒಟ್ಟಿಗೆ ಪೋ. ಓಲ್ ನಾಯಿಂಡು ಅಂದ. ಗೈಸ್, ನಮಕ್ ಇದು ಕುಕ್ಕು ಓರ್ ಪ್ಯಾಂಟ್ ಕುಕ್ಕಿದ್ದೆ. ಕುಕ್ಕು ಕೋರ್ಪೇರಿಗೆ. ಎಸ್. ഒരു വെറൈറ്റി ടൈപ്പില് മാങ്ങ പരിക്കൽ. ഉപ്പിലിട്ട് കഴിക്കാൻ വേണ്ടി പറ്റിയ മാങ്ങ. ഇത് ഏത് മാങ്ങ ചേട്ടാ? ഇതിന്റെ പേരെന്താ വെച്ചാൽ കറക്റ്റ് എനിക്ക് അറിയില്ല. ഇത് കശിയല്ല നാടൻ? എന്തോ നാടൻ നാടൻ. ಊರದ ಕುಕ್ಕು. അതെല്ലാം ನಮ್ಮ ചേട്ടടಕ್ಕೆ പഴുത്ത് പറിക്കണം അല്ല? ഒരു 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 പഴുത്തത് അതുകൊണ്ട് ಒಂದು ಕುಕ್ಕುದ ಪುದರ್ ಒತ್ತುಜಿಗೆ ಕಾಟು ಉಕ್ಕೆ ಮಾತ್ರ ಉಪ್ಪು ಪಡ್ದು ತಿಂದ್ರೆ ಬೆಸ್ಟ್ ಕುಕ್ಕು ಮಂಡೇರು. ಅಂಚನೆ ಚೀಪೆದ ಚೀಪೆ ಹೆಜ್ಜಿಗೆ ಅವು ಮಾತ್ರ ಪರ್ನ ಕುಕ್ಕುಲ ನಮ್ಮ ಉಂಡಿಗೆ ಚಾರು ಒಂಜಿ ಪರಂದ ಉಕ್ಕುಲ ದೆತ್ತು ಕೊಟ್ಟು. ಇದು ಉಂಟು, ಇದು ಒಂದು, ಇದು ಒಂದು. മതിയോ? ഇതിലൊന്നുണ്ട്, ഇതിലൊന്നുണ്ട്. ನಾನೊಂಜಿ ಎಂದು ಪರಂದ ಆತನಿಗೆ ಪೌತದ ಆಲ್ರೆಡಿ ಪೌತದಿಲ್ಲ. കുറവാ. അല്ല, കുഴപ്പമില്ല, കുഴപ്പമില്ല, ഇല്ല, കുഴപ്പമില്ല. നമ്മളവിടെ ഒരു പൊന്ന് പോലത്തെ ഒരു ചേട്ടനാണ്. പൊന്നാണ് ചേട്ടൻ. പൊന്നാണ്. പൊന്ന് മൂത്താണ്. മുത്താണ്, കരളാണ്. ಅല്ലേ ನಮ್ಮ ಈ ಮಂತ್ರ ಮನಸ್ಸು ಅಲ್ಟಿಮೇಟ್ ಇತ್ತು ನಮಗೆ. ನಾನು ಬಿಲ್ ಮತ್ತೆ ಪನ್ಪೇರು ಗೊತ್ತುಜಿ ಗೈಸ್. ಪನ್ಪ ನಿಮಗೆ ಎಂತಲ ಸಾಧಾರಣ ಒಂಜಿ normal rice. Table ತೋಪಾಲೆ first. Table. Table ತುಲೆ full ಜಿಂಜಿದ್ದೀನಿ. ದಿಂಜಿದ್ದೀನಿ ಪೂರ ಈಟಿಕಿಂದು ಪೂರ ನಮ್ಮನೆ ತಿಂದನ ಯಾನು ಯಾನ್ ಬಜ್ಜಿ. ಕೂಡಂಜಿ ಪ್ಲೇಟ್ ಇತ್ತು ಅಕ್ಷಯ್, ನಾವು ದೆತ್ತಿದೆ. ಯಾನು ಡಯಟ್ ಎಂತ ತಿಂತೀನಿ? ಕಾಲಿ ನಾಲ್ ಚಪಾತಿ ಮಾತ್ರ ತಿಂತಾನೆ. ಚಪಾತಿ ಇಲ್ಲ, ರಡ್ಡು ಬೀಸಿ ಕಬಾಬ್. ಏ, ಅವು ಏರ್ನ ಚಾಯ ಬರ್ಲಿ. ಎನ್ನ ಎನ್ನ ಎನ್ನ. ಅದು ಚಾಯ ತಂತಿದ್ದು ಪೋಂಗ್ರೆ. മാങ്ങ പറി, അതെ ചന്ത വിട്ടിട്ട് ഡാൻസ്. മാങ്ങ പറി, freak style, freak style. ഇതാ ഒരു കാലം ഇങ്ങനെ പൊന്തിക്കോണോ, സോക്സ് ഇടുമ്പോ. അതാ പഴുത്തേത്, അതാ പഴുത്തേത്. ഒരു നാലുണ്ട്. എന്ത് തുല്യ, എന്ത് തുല്യ, എന്ത് തുല്യ, എന്ത് തുല്യ, എന്ത് തുല്യ, എന്ത് എന്തു നിങ്ങളെ പറഞ്ഞു കുക്കു പോടാ. ನಿಖಲ್ ತಿನ್ಪು, ನಿಖಲ್ ಕಡೆ ಆನ್ ತಿನ್ಪೆ. ಹೌದಾ ಮಾತ ನಮಕ್ಕೆ ನಮ್ಮ ಜೋಕ್ಲಿಗೆ ನೆತ್ತ ಪೂರ ನನ್ನ ಸೇರ್ದಿಗೆ ನಮ್ಮ ಅಣ್ಣೆ ಬಿಲ್ಲು ಅರ್ಜಿ. ಹೌದೆತ್ತಿ ಮಗಿ. ಆ ಒಂದು ದಾದಾನ್ ಮುನ್ನೋದಿಲ್ಲ. ಕಿನ್ಲೆ ಕಿನ್ಲೆ ಒನಸ್ಸು ಶಾಪ ಮುರ್ಪು ನೆನ್ಪಿರಪ್ಪ. ಅವ್ನು ಏನಕ್ಕೆ ಸ್ವಲ್ಪ ಚಾಗು ದಾದಾಪುರ ತಿಂತ ಲೆಕ್ಕ ದಾದಾಪುರ ಬರ ಪನ್ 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 ಬಲ್ಲ ಇದು ಬಲ್ಲ ಚಾಗು ದಾದಾಪುರ ತಿಂತ ಪನ್ ಪನ್. ದೋಸೆ. ಏತ್ ಸಿಂಪಲ್ ಬಂಡಿ ಗಾಯ್ಸ್. ಒಂಜಿ ಪ್ಲೇಟ್ ದೋಸೆ ಇತ್ತು ನಿಕಲ್ ತೂತಾರದ. ರಡ್ಡು ಪ್ಲೇಟ್ ದೋಸೆ, ಒಂಜಿ ಪ್ಲೇಟ್ ಇಡು ಮೂಜಿ ನೀರು ದೋಸೆ, ಮೂಜಿ ಮೂಜಿ ಆಜಿ ನೀರು ದೋಸೆ, ಆಜಿ ನೀರು ದೋಸೆ ಅಲ್ಲ, ಒಂಜಿ ಪ್ಲೇಟ್ ಇಡು ಮೂಜಿ ಪೂರಿ, ಅಂಚಿನ ಮೂಜಿ ಪ್ಲೇಟ್ ಅಂಚನೆ ಎತ್ತಾಂಡು ಮೂಜಿ ಮೂಜಿ ಆಜಿ ಆಜಿ ಲೋರಂಬಲ್ಲ ಎತ್ತಾಂಡು 15. ದೇವ, ಈ ಬಂಜಿನ 15 ಪತ್ತದ ಪಿರ ಇತ್ತೆ ಪಿರ. ಒಂಜಿ ಪ್ಲೇಟ್ ಇಡೀ ಕಬಾಬ್ ಒರಿ ಏನಿ ಅಣ್ಣ 12 ಪೀಸ್ ಇತ್ತು ಅವು. ಬೊಕ್ಕ ಚಪಾತಿ ಆಜಿ ಚಪಾತಿ, ಆಜಿ ಚಪಾತಿ ಇಲ್ಲ ಇತ್ತು ಉರುಪೆಲ್ಲ ಅದು ಓಡಿ ಹೋಗು ಕೂಡ. ಪೋಯ್ಲೆಕ್ಕನೆ ಪಿರ ಕುಸನಾಡ ಇತ್ತು ಬೋದ್ಲ ಬರಲಿ. Okay okay okay. ചേട്ട മുള്ളു ഭയങ്കര മീനിന്റെ കൃഷിപുരം വന്നേരാ. അടക്കേനുക ചേട്ടാ, ഏതെല്ലാം മീനുണ്ട്? ഇതൊരു മീൻ മാത്രമേ നമ്മുടെ അടുത്തുള്ളൂ. ഏത് ഏതാ? ഇത് ഗൗരി. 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 ഇതിപ്പോ ഒരു 6 മാസം നമ്മൾ വളർത്തുന്നത്. അതെയോ? ഇതിപ്പോ ഇതിനെ ഇത് വലുതായി പിന്നെ തീറ്റ? ആ, വലുതായി ഒരു 6 മാസത്തിന് വലുതാവും. ആ ഹാ ഹാ അത് കഴിഞ്ഞിട്ട് 1 കിലോ വരെ വരും. അതെയോ? ആ. ഗൗരി. ഗൗരി. ഓക്കെ ഓക്കെ. പിന്നെ അതിലേതുള്ളേ നമ്മുടെ ഇതില്? അതിൽ ഗപ്പിയുള്ളൂ. ഗപ്പിയല്ലേ? ഗപ്പി. ಒಂದು ಮತ್ತೆ ಗಪ್ಪಿಗೆ ಗೈಸ್. ಓಕೆ. ഏത് നിങ്ങളുടെ ചാനൽ ഏതാ? ಗಡಿನಾಡದತ್ತು, ಗಡಿನಾಡದತ್ತು. ಮೊಬೈಲ್ ಉಂಟಾ? ಹಾ ಗೈಸ್, ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್, ಸಬ್ಸ್ಕ್ರೈಬರ್ ಬೇರೆ ಮನಕ ಒಂಜಿ ಸಬ್ಸ್ಕ್ರೈಬರ್ ದಿಕ್ಕಿರ್ ಪೊಸತ್. ಓಕೆ. ഇന്നലെ ഇന്നലെ ഇവിടെ ഒരാൾ ബുക്ക് ചെയ്ത് 7000 രൂപ എന്താ ഏറ്റവും കുറഞ്ഞതെന്ന് എനിക്ക് തോന്നുന്നു. ചെറുതൊക്കെ 4000 രൂപ. ചിക്മംഗ്ലൂരില് ഭയങ്കര റേറ്റാണ്. ಎಸ್ ಗೈಸ್, ನಮ್ಮ ಚಾನಲ್ ಬತ್ತುಂಡು ಅಂಚನೆ subscribe with food ಅದು. Subscribe, bell icon all. We got a new subscriber. Tan tan tan. Yes, thanks. Okay, thank you. Okay, video എല്ലാം കണ്ടോ? എല്ലാ ലാംഗ്വേജ് തുളുവായിരിക്കും, പക്ഷെ കാണാൻ നല്ലൊരു രസമുണ്ടായിരുന്നു. ಗೈಸ್, ಮೇರ್ನ ಪುದರ್ ಜೈಸ್ ಪಂಡದು, ನಮ್ಮ ಇತ್ತೆ ತಿಂದಿನ ಹೋಟೆಲ್ದ ಓನರ್. Morning star. Ultimate food ಮಾತ, ultimate ಇತ್ತು. ಹೋಮ್ಲಿ ಫುಡ್ ಮಾತ ನಿಕ್ಲೆಗ್ ಪಂಡ ಮಾತ ನಿಕ್ಲೆಗ್ ದಾದ ಮೂಡ್ ಬೋರ್ಡ್ ಅಕಲ್ಡ ಪಂಡ ನಾನು ಮಂತ್ ಕೊರ್ಪೇರು. ಬೊಕ ರೀಸನೇಬಲ್ ಪ್ರೈಸ್ ಇಲ್ಲ. ಬೊಕ ಗಡಿನಾಡದ ಹತ್ತುನ ಪುದರ್ ಪಂಡದ ಹತ್ತುನ ಎಂಟ ಬೇರೆ ಪರ್ಜ ಆಫರ್ ಇಲ್ಲ, ಬೇರೆ ಆಫರ್ ಕೊರ್ಪೇರಿಗೆ. ಅಂಚ ಮಾತ ಈಡೆಗೆ ಬಲ್ಲೆ ಗೈಸ್. ನಮ್ಮ ಮೂಡಿಗೆರೆ ಜಂಕ್ಷನ್ ಚೂರು ಎದುರು ಬಂದಾಗ right side, correct ಅಲ್ಲ? ಬಿಳಿಗುಳ. ಬಿಳಿಗುಡ. ಬಿಳಿಗುಳ. ಬೆಳಗುಳ, ಬೆಳಗುಳ ಪ್ಲೇಸ್ ರೂಪುನು, ಓಕೆನಾ? ನಿಕ್ಲೆ ರೈಟ್. ಗೂಗಲ್ search Google ഉണ്ട്. ಗೂಗಲ್ ಇಂದ ಮಾರ್ನಿಂಗ್ ಸ್ಟಾರ್ ಇಂದ ಬಾಡಿಯರ್ನ ಬರ್ಪುಂಡು ನಿಕ್ಲೆಗ್, ಓಕೆನಾ? ಮಾತ ಬಲೆ ಬತ್ತದ ಗಡಿನಾಡದತ್ತನ ಪುದರ್ ಬಂಡ ನಿಕ್ಲೆಗ್ ಸ್ಪೆಷಲ್ ಡಿಸ್ಕೌಂಟ್, ಕರೆಕ್ಟಾ? Special discount, okay. ನಾನು ನಂಬರ್ ಕೊಡ್ತೇವೆ, ಓಕೆ ಅಲ್ಲ? ಓಕೆ, ನಂಬರ್ಲ ಲಿಂಕ್ ಲ ತಿರ್ತು ಕೊರ್ಪೆ ಗೈಸ್. ಜಸ್ಟ್ ಒಂಜಿ ಪೋದು ನಾನು ನೆಕ್ಸ್ಟ್ ಟೈಮ್ ಬರ್ಪುನಗ್ಲಿತ್ತಾರೆ ಇಡೆ ಬಲೆ, ಓಕೆನಾ? ಚಿಕ್ಕಮಂಗ್ಳೂರು ಬರ್ತಾನೆ, ಇಡೆ ಬಲೆ. ಬತ್ತದ ಒಣಸ ಅಂತದ ಬಿರ ನಿಕ್ಲೆಗ್ ಚಿಕ್ಕಮಂಗ್ಳೂರು ಬೋಲಿ. ಪೂರ ಖಾಲಿ ಅಂತಾನೆ ಸೈಜ್ ದಾಲ ಬಾಕಿ ಅಂತಾನೆ ಸೆಟ್ ಪೂರ ಖಾಲಿ. ಅವ ಕುಕ್ಕುಲ ದಿಕ್ಕಂಡು ಕುಕ್ಕುಲ ಪತಂ ಪೋಪುಂಡು ನಮ್ಮ. ನಿಖಿಲ್ ನೆಕ್ಸ್ಟ್ ಟೈಮ್ ನಿಖಿಲ್ ಲಕ್ಕಿ ಇತ್ತನ ಕುಕ್ಕು ಪಿರಲ ಪರಂದು ತುಪ್ಪುಂಡು ಪತಂದು ಬೋಲಿ. ಮೋನಸ್ ಮಂತದ ಸೀದಾ ನಮ್ಮ ಹೋಮ್ ಸ್ಟೇ ನಡೊಂದು ಬತ್ತ. ಹೋಮ್ ಸ್ಟೇ ನಡೊಂದು ಬಂದಾಗ ಮಜದಾದ ಪಂಡ, ನಮ್ಮ ಒಂಜಿ ನಡು ರೋಡ್ ಲಾರಿ ಪಲ್ಟಿ ಅದು road full jam ಆದಿತ್ತು. ಅವುಲು ನಮ್ಮ ಒಂಜಿ ಮುಲ್ಪ ಚಿಕ್ಕಮಂಗ್ಳೂರದ ಜನತ ಗಾಡಿದ ಪಿರವುಡು ಈ ಬಿಲ್ಲವ ಸಮಾಜದ ಒಂಜಿ ಲೋಗೋ ಇತ್ತು. ಐನು ತೂದು ನಮಕ್ ಗೊತ್ತಾಂಡಾರ ಕುಡ್ಲದಾರ ಪಂಡದು. ಅಂಚ ಆರಡ ಪೋದು ಪಾತೆರ್ನಾಗ ಆರಂದಾರ ಕುಡ್ಲದಾರ ಮೂಲ ಮಾತ್ರ ಎಲ್ಲಿ ಮೂಲೆ ಪುಟ್ಟು ಬಲತ್ತನಾರ. ಅಂಚ ಆರಡ ಕೇಂದು ಒಂಜಿ ಬೇತೆ ರೂಟು ಎಂಕ್ಲ ಬತ್ತದು. ಆರ್ ನಮಕ್ ಒಂಜಿ ಹೋಮ್ ಸ್ಟೇ ತೋಜಾಯಿರು, ಮಲ್ನಾಡು ಹೋಮ್ ಸ್ಟೇ ಪಂಡದು. ನಮ್ಮ ಎಕಡೆ ಒನಸ್ ಮಲ್ತದೆ, ಒನಸ್ ಮಲ್ತ ನಲ್ಪಡ್ದೆ ಒಂಚೂರು ಎದುರುಗು. You won't believe guys, ಸುರುಕು ನಮ್ಮ ಪಾತೆರ್ದನಾಗ ಮೋರ್ ದೆನ್ 1000, 2000 ಅಂಚ ಪೂರ ರೇಟ್ ಪನೊಂದಿತ್ತೀರು. ಬೊಕ ನಮ್ಮ ಪಾತೆರ್ದು ಅಕಲ್ಡ ಏತ್ ಡಿಸ್ಕೌಂಟ್ ಮನ್ಪಾಯ ಪಂಡ, ಪರ್ ಹೆಡ್ 850 ರುಪೀಸ್ಗೆ ಮಂತ ನಮ್ಮ ಒರಿಯಾಗ, with unlimited food. ಬೊಕ ಪ್ಲೇಸ್ ಇಂದು ಪಂಡ ಬೇತೆ level place guys. Next ನಿಗಲಿ ತೋಜವನೆ ಐನೆ. ವ್ಯೂ ಒಂದು ಪಂಡಲ ಬೇತೆ ಲೆವೆಲ್ ವ್ಯೂ ಉಂಡು. ಮಸ್ತ್ ಖುಷಿ ಉಂಡು, ಮಸ್ತ್ ಖುಷಿ ಉಂಡು, ಬೇತೆ ಲೆವೆಲ್ ಖುಷಿ ಉಂಡು. ಕ್ಯಾರಮ್ ಬೋರ್ಡ್ ಉಂಡು, ಮಾತುಂಡು. ಜವನೇರ್ ಪೂರ ಇತ್ತಿನ ಗೊಬ್ಬೆರೆ ಮಾತ ಕುಲ್ದೇರು. ಓಕೆ, ಸೊ ಅಂಚಿದ ಕ್ಯಾಮ್ರಾ ನಿಕ್ಲೆಗ್ ಫುಲ್ ವ್ಯೂ ತೋಜವೆ. ಬೊಕ ಪಿರೊಂಜಿ ನಮ್ಮ ಮೂಲು ಬನ್ನಗಲ ಮೂಲ ನಮ್ಮ ಜನಕ್ಲೆ ಉಪ್ಪುನು ಪೂರ ಅವು ಪೂರ ಪನ್ಪೆ ಅಂಚಿದ camera. Okay, stay tuned, stay tuned. ತೂಲೆ, ಒಂದು ಗೇಟ್ ಎಂಟ್ರೆನ್ಸ್ ನೆಟ್ಟೆ ಬರ್ರೆ. ನಮ್ಮ ಪುನೀತನ ಒಂಜಿ ಪುನೀತನ ಗಡಿ ಮೂಲುಂಡು. ನಮ್ಮ ಬುಲ್ಲೆ ಮೂಲುಲ್ಲೆ, ಈಪೆದ ಬುಲ್ಲೆಲ್ಲ ಮೂಲುಲ್ಲೆ. ಸೊ ಮೂಲು ನಮ್ಮ ಪುನೀತನ್ನೆಲ್ಲರು. ಹಾಯ್ ಪುನೀತನ್ನ. ನಮ್ಮ ದೇವಿ ಪ್ರಸಾದ್ ಉಲ್ಲೆ ಕ್ಯಾಮರಾಮ್ಯಾನ್. ನಮ್ಮ ಧೀರು ಉಲ್ಲೆ ಮೂಲು, ಧೀರುಲೊಲ್ಲೆ. Hi hi hi. Hi bros. ನಮ್ಮ ಜಯಲೊಲ್ಲೆ, bro sisters. Hi hi, super. Hi hi, I I Ajay bye. Guys, ನಮ್ಮ ತುಲೆ ಎಂದುವೆ ನಮ್ಮ ಓ ವ್ಯವಸ್ಥೆ ಅಲ್ಟಿಮೇಟ್. ತುಲೆ ಗೈಸ್, ಜೋಕಾಲಿ ರಡ್ಡು ಸೈಡ್ ಉಂಡು ಅಂಚಿ ಇಂಚಿ. ಮೂಲು ಫುಲ್ ಕುಲ್ಲರ ವ್ಯವಸ್ಥೆ. ಪಿರೊಂಜಿ ವಿಷಯ ಗೊತ್ತುಂಡ ನಿಕ್ಲೆಗ್? ಮಸಾಜ್ ಚೇರ್ಲ ಉಂಡು ಮೂಲು ಕಂಪ್ಲೀಟ್. ಅದು ಉಂದು ನಮ್ಮ massage chair, okay. ಬೊಕ್ಕ ಅಂದು ನಮ್ಮ ಒಂಜಿ ಸೀಟಿಂಗ್ ಅರೇಂಜ್ಮೆಂಟ್ಸ್ ಖಾಲಿ ಹಾಲ್ದ ಲೆಕ್ಕ. ಉಲೈ ಪೋದು ತೂಪುಂಡ ಫಸ್ಟಿಗೆ ತುಲೆ ಮೂಲೊಂಜಿ ನಿಕ್ಲೆಗ್ ಒಂಜಿ ಸೋಫಾ ಸೆಟ್ ಉಂಡು. ಕ್ಯಾರಮ್ ಬೋರ್ಡ್ ರಡ್ಡ್ ರಡ್ಡ್ ಉಲ್ಲ ಮೂಲೊಂಜಿ ಇಂಚ. ಬೊಕ ಸೈಡ್ ವ್ಯೂ ತೋಜಾಗ. ಸೈಡ್ ವ್ಯೂ ಇಂಚ ಉದ್ದ ಒಂಜಿ ಪ್ರೊಫೈಲ್ ಉಂಡು, ಓಕೆನಾ? ಮೂಲು ಕ್ಯಾರಮ್ ಬೋರ್ಡ್ ಉಂಡು. ಉಂದು ನಮ್ಮ ಡೆಕ್. ಬೊಕ್ಕ ನೆಟ್ಟೆ ಉಲ ಇಂಚ ಬನ್ನಾಗ ಮೂಲು ಫಸ್ಟ್ ಗೋರಿಯಾಗ ಮೂಲು ಜೆಪ್ಪೊಲಿ, ಮೂಲೊಂಜಿ ಉಂಡು ಕ್ಯಾರಮ್ ಬೋರ್ಡ್. ಅಂಚನೆ ಪಿರ ಉಲೈ ಬನ್ನಾಗ ಒಂದು main bedroom guys. ಒಂದು ತುಲೆ ಅಲ್ಟಿಮೇಟ್ ಇಜ್ಜ? ತುಲೆ ಮೂಜಿ, ಒಂಜಿ, ರಡ್ಡ್, ಮೂಜಿ king size bed ಉಂದು. ಬೊಕ ಮೂಲು ಟಿವಿ ಸಿಸ್ಟಮ್ ಉಂಡು, ಫ್ಯಾನ್. ಬೊಕ ಮಿತ್ತ ಅಟ್ಟಗ್ ಪೋಯರೆ ಬೋಡಿತ್ತಿನ ಅಟ್ಟ ಪೋಪುನ ಸಿಸ್ಟಮ್. ಅಟ್ಟಗ್ ಪೋಪು ಪೋಯರೆ ಮೂಲು ಒಂದು ದೀತೀರು ಗೈಸ್. ಬೇತೆ ಲೆವೆಲ್ ಉಂಡು ಗೈಸ್. 850 ರುಪೀಸ್ಗೆ ನಿಕ್ಲೆ ಓಲಾಂಡ್ ಇಂಚಿನ ರೂಮ್ಸ್ ತಿಕ್ವ? ನಿಕ್ಲೆ ಪನ್ಲೆ. ನಮ್ಮ ಕುಡ್ಲದಕ್ಲು ಪಂಡದು ನಮಕ್ ಸ್ಪೆಷಲ್ ಡಿಸ್ಕೌಂಟ್ ಮಲ್ತೀರು. ಬೊಕ ಗೈಸ್, ಗಡಿನಾಡದತ್ತುನ ನಿಕ್ಲೆ ಪುದರ್ ಪಂಡದು ಬತ್ತರ್ನ ಗ್ಯಾರಂಟಿ ನಿಕ್ಲೆಗ್ ಅವೇ ಅಮೌಂಟ್ಗೆ ಈ ಹೋಮ್ ಸ್ಟೇ ನಿಕ್ಲೆಗ್ ತಿಕ್ಕೊಂಡು. ಮೆಗ್ಲ ನಂಬರ್ ಪೂರ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ. ನಿಕ್ಲೆ ಚಿಕ್ಕಮಂಗ್ಳೂರು ಬತ್ತಾರನ ನಿಕ್ಲೆ ಕಾಲ್ ಮನ್ಪ್ಲೆ. ಅಂಚಿದ ರೂಮ್ಲ ಇಂಚನೆ ಸೇಮ್ ಗ್ಲಾಸ್. ಮೂಲೊಂಜಿ ಕುಲ್ಲೆ ಇರ್ತದೆ. Seating arrangement super ಇಜ್ಜ ಅಂದು? ನಿಂಗೆ ಭಾರಿ ಇಷ್ಟ. ನೆಟ್ಟೆ ಉಲೈ ಬನ್ನಾಗ ಒಂದೊಂಜಿ ಎಲ್ಯ ಮೂಲೊಂಜಿ ಎರಡು ಜನಕ್ಕೆ. ಸಪೋಸ್ ನಿಕ್ಲೆ ಫ್ಯಾಮಿಲಿ ದೊಟ್ಟಿಗೆ ಮಿನಿ ಬತ್ತಾರ, ನಿಕ್ಲೆ ಒಂಜಿ ರೂಮ್ ಒಂದು ಪಂಡ ಮೂಲು ನಿಕ್ಲೆ ಒಂಜಿ ರೂಮ್ ದಲೆಗಲ ಅನ್ಪಲಿ. ಅವು ನಿಕ್ಲೆನ ಬಾತ್ರೂಮ್, ಟಾಯ್ಲೆಟ್. ಅಂಚಿಗೆ ಫ್ಯಾನ್ ಪೂರ ಸೆಟ್. ಫ್ಯಾನ್ದ ಮೂಲ ಆ್ಯಕ್ಚುಲಿ ಯೂಸ್ ಇಜ್ಜಿ ಗೈಸ್. ಕಬೋರ್ಡ್ಸ್ ಉಂಡು. ಬೊಕ ನಿಕ್ಲೆಗ್ ದೀಪುನ ಮಾತ. ಬೊಕ ನೀರು full time water ಉಂಡು. ಬೊಕ ಮೂಲ ಸೀಟಿಂಗ್ ಅರೇಂಜ್ಮೆಂಟ್ ಉಂಡು ನಿಕ್ಲೆಗ್ ಕಂಪ್ಲೀಟ್ ಅದು. ಬೊಕ ಅಂಚಿದ ವ್ಯೂ ತೂತಾರ ಗೈಸ್ ನಿಕ್ಲೆ. ಅಂದೆ ಮೂಲ ಉಂಡು ಡೋರ್ ಮ್ಯಾಟ್ರಿ ಇಂಚಿಲ ಉಂಡು. ಒಂದು ನಮ್ಮ ಊರ್ದಾರು ಅನ್ನೆ. ಸರ್, ಒಂಜಿ ನಮಸ್ತೆ ಬನ್ಲಿ. ನಮಸ್ತೆ ಸರ್. ಇರ್ನ ಪುದರ್? ಹರೀಶ್. ಹರೀಶ್ ಪಂಡದೆ. ಊರುಡೋಲು? ಮಾಡ. ಮಾಡಾಡು ಮಾಡದಾರ ನಮ್ಮ ಬೇಗ ಮೆಕ್ಲು ಮಾತ ಪಂಡದ ನಮ್ಮ ಕಿದಿ ಡಿಸ್ಕೌಂಟ್ ಡಿಸ್ಕೌಂಟ್ ಆಯ್ನೊಂದು ಖುಷಿ ಅಂಡು. ನಮ್ಮ ಜೋಕಾಲಿ ಉಂಡ ಏನಕ್ಕೆ ಏನು ವ್ಯೂ ತುಪ್ಪ ಇರ ಬತ್ತನತೆ ಗೈಸ್. ತುಲಿ ಒಂದು ನಮ್ಮ ಕಂಡ ಅಂಚಿಗೆ ತಿರ್ತುಡು, ಅವು ಫುಲ್ ಕಂಡ ತಿರ್ತುದ ಅಂಚಿ ಇಂಚಿ ಪೂರ ಸುತ್ತಲ ಕಂಡ. ಅಂದು ನಡು ಕಾಡುಡು ಒಂಜಿ ಎಡ್ಡೆ ಪ್ಲೇಸ್ ಉಪ್ಪುನು. ಅಂಚಿ ಪೂರ ನಿಂದು ತೋಟ ಅಂಚಿದ ಫುಲ್ ಇರ್ನ ಕತ್ತಲೆ ವ್ಯೂ ಬೇತೆ ಲೆವೆಲ್ ಉಪ್ಪು ಗೈಸ್. ಬೇತೆ ಲೆವೆಲ್ ಪಂಡ ಬೇತೆ ಲೆವೆಲ್ ವ್ಯೂ, ಸೂಪರ್, ಮಸ್ತ್ ಇಷ್ಟ ವಾಟ್ರಾಸಿ. ನಮಕ್ ಬಾಯಿಗಟ್ಟಿದ ಜವನಿಗೆ ನಮಕೊಂಜಿ ಪ್ರತ್ಯೇಕ ಒಂಜಿ ಸ್ವಭಾವ ಉಂಡು. ದಾದ ಪಂಡ ಗಾಡಿ ಹಿಡ್ದು ಎಂಕಲ ಬ್ಯಾಗ್ ಪೂರ ಅಂಚೆನೆ ಉಂಡು. ಕ್ಯಾರಂ ಬೋರ್ಡ್ ತೂಯ್ಲಿಕ್ಕೆ ನಮ್ಮ ಕ್ಯಾರಂ ಬೋರ್ಡ್ ಕುಲ್ಯ ಕ್ಯಾರಂ ದ ಮರಲ ಪಂಡ ನಮನೆ ನಮನೆ ಒಂಜಿ ಸೀಟ್ ಉಂಡು ಕುಲ್ಲೊಲಿಯ. ಓಕೆ, ಎಂದು ಸೀಟ್ ನಮಕ್ಕೆ ಯಾನ್ಲ ಅಕ್ಷಯ್ ಇಲ್ಲ, ಪುನೀತನ್ನೆಲ್ಲ ಪುನೀತನ್ನೆಲ್ಲ ವಾ. ಪುನೀತ್ ಪುನೀತ್. ನಮ್ಮ ಇಲ್ಲೇ ಫುಲ್ ಕೆಸರು ಮುರ್ಕದೆ ಗೈಸ್. ನಮ್ಮ ನಿಮ್ಮ ನಮ್ಗೆ ಮುಂಚೆ ಹೊಸ ಫ್ರೆಂಡ್ ದಿಕ್ಕೀರ. ಆಯ್ ಅಲ್ಲ ಬಂಗಲು ಫುಲ್ಲು ಮುರ್ಕುದುನಿ ಬೊಕ ಎಂಕ್ ಕೆಸರು ತುಂಡು ಆಪುಜಿ ಗೈಸ್. ಅಂಚ ಅಂಚಿ ನೆಂದೆಕ್ಕಗ ಅಕ್ಲವ್ಲು ಕಾಫಿ ತೋಟ ತೂಯಿರ ಪೋಯಿರಿ. ನಮ್ಮ ಮೂಲ ನಮ್ಮ ಬುಲ್ಲ ಅಂದೆಕ್ಕಗ ಎಲ್ಲ ಪಿರ ಕೆಸರು ಆಪುಂಡು. ಆಂಡಲ ಒಂಜಿ ಮನಸ್ಸಿಗೆ ಸಮಾಧಾನ ಆಪುಜಿ. ಎಂಕ್ ಗಾಡಿ ಫುಲ್ ಕ್ಲೀನ್ ಬೋಡು ಗೈಸ್. ತೂನಗ ಐಕ್ ಬೋಡದು ಮುಲಾರ್ಡ ಕೇಂಡಿದೇನು ಮುಲು ತೆಕ್ಕೊಲಿ ಅಂದ ಪಂಡದ ಅಂಚಿಡ ಕನತ್ತನು ಕ್ಲೀನ್ ದೆಕ್ಕು ಒಂಜಿ ಶೋಕು ಅಂದ ಬುಲ್ಲನ್ನು ಶೋಕು ದೆಕ್ಕದಾಂಡು ಗೈಸ್. ತೆನ್ನ ಎಲ್ಲ ಪಿರ ಕೆಸರು ಆಪುಂಡು. ಆಂಡಲ ಒಂಜಿ ನಮ್ಗೆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಒಂಜಿ ಪೊರ್ಲು ತೂಯರೆ ಶೋಕ್ ಆಪುಂಡು. ನಾನು ಅವಳು ದೀಕ ಅಕುಲು ಕಾರು ಅಂತ ಅವಳು ದೇಕೊಂಡು ದೀಕ. ಓಕೆನಾ? ಜೋರು ಬರ್ಸಲ್ಲ ಅಂಚಾದು ಅಡಿ ಪೂರ ಕ್ಲೀನ್ ಮಲ್ಪೆರ್ ಆಯ್ಜಿ ಕಂಪ್ಲೀಟ್ ಅದು ಯಾವ ಬಟ್ ಶೋಕತೆ. ಓಕೆ, ನಮ್ಮ ಬಾಯ್ಸ್ನ ಗಾನ ಮೇಲೆ ಮತ್ತೆ ಶುರುವಾತನು. ಅಜಯ್ನ ಪದ್ಯ ಒಂದುಂಡು, ಅಲ್ಪ ಸ್ಪೀಕರ್ ಉಂಟು. ಹುಡುಗಿರ ಸವಾಸ ಲವ್ವಂತ ಹಿಂದೆ ಬಿದ್ರೆ ನಾವು ಡೈಲಿ ಉಪವಾಸ. ಬ್ಯಾಂಡಿ ಅಂತ ಕುಡ್ದು ಮಾಡಬೇಕು ವನವಾಸ. ಬಾಗಿಲ ತೆರಿಸಿ ದಿನ ದುಡಿಯೋ ಅಭ್ಯಾಸ. ಕೈ ಕೊಟ್ಟಲು ಕೈ ಬಿಟ್ಟಲು ನಾ ಇಷ್ಟಳು. ಎದೆ ಕೊಟ್ಟಳು ನೋವು ಕೊಟ್ಟಳು, ನಾ ಪ್ರೀತಿ ಮಾಡ್ದವಳು, ನಾ ಪ್ರೀತಿ ಅಂದವಳು. ಬೇಡ ಮಗ ಬೇಡ ಮಗ ಹುಡುಗಿರ ಸಾವಾಸ ಲವ್ವಂತ ಹಿಂದೆ ಬಿದ್ರೆ ನಾವು ಡೈಲಿ ಉಪವಾಸ. ಬ್ಯಾಂಡಿ ಅಂತ ಕುಡಿದು ಮಾಡಬೇಕು ವನವಾಸ. ಬಾಗಿಲ ತೆರಿಸಿ ದಿನ ದುಡಿಯೋ ಅಭ್ಯಾಸ. ಸಬಾ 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 ಸಬಾ. ಒಂದು ಕಿಚನ್ ಮತ್ತು ಐಟಮ್ಸ್ ಉಂಡು. ಇದೇನಣ್ಣ ಇದು? ಚಿಕನ್ ಚಿಕನ್. ನಿಮ್ಮ ಹೆಸರು? ನಿಮ್ದು ನಿಮ್ದು? ಉಮೇಶ್ ಅಣ್ಣ. ನಿಮ್ಮನ್ನಲ್ಲಿ ತುಂಬ ಹೊಗಳಿದ್ರು ಒಬ್ರು, ನಿಮ್ಮ ಇದೆಲ್ಲ ಭಯಂಕರ ಟೇಸ್ಟಿ ಅಂತ ಅಂತ. ಶಾಪ್ನವರು ತುಳು ಮಾತಾಡ್ತಾರೆ. ಲ್ಯಾ ಇದು ನಾಯಿ ಇದೆ ನೋಡಿ ಅವರು. ನಿಮ್ದು ಹೆಸರಣ್ಣ? ಚೇತನ. ಇದೆಂತ ಇದು? ಯಾವುದಕ್ಕೆ ಯಾವುದಕ್ಕೆ? ಪೇಪರ್ ಡ್ರೈಗೆ. ಪೆಪ್ಪರ್ ಡ್ರೈಗೆ. ಓಕೆ ಓಕೆ, ಸೂಪರ್ ಸೂಪರ್. ಇದು ಗೊತ್ತು, ನಾವು ಆಗಲೇ ಮಾತಾಡಿದ್ವಿ. ನಮ್ಮ ಶೆಟ್ರದ್ದು ಮಂಗಳೂರು, ಅಸಲ್ನ ಕುಡ್ಲ ನಿಖಲ್ನ ಲೆಕ್ಕ. ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್. ಇರು ಇರು. ಕಿಲೋ ಬೆಳ್ತಂಗಡಿ. ಬೆಳ್ತಂಗಡಿಯಾ? ಹಾಂ, ನಮ್ಮ ಬೆಳ್ತಂಗಡಿಗಾರದ ಗೇಸ್. ಒಂದು ನಮ್ಮ ಪೂರ ಉಂಡು ಚಿಕನ್ ಐಟಮ್ಸ್ ಮಾತ. ಒಂದು ವ್ಲಾಗ್ ಒಂದು. ಪನ್ನೀರ್ ಪೂರ ಲಕ್ಕದು ಪೂರ ಸೆಟ್ ಆಂದುಲ್ಲೆರ್. ಉಲೈ ಮೀಯರೆ ಪೋತೆರ್ ದೇಮುಲು ಉಲೊಂದೆ. ಅಕ್ಷಯನ ಮಿತಾಂಡ ಅಂದು ಜಯನಣ್ಣ ಮಿತ್ ಪುಂತಣ್ಣ ಮಿತಾಂಡ ನನವಡ ಸೆಟ್ ಓ ಕಾತಲೆಂಚ ಸೂಪರ ಜಿಗ ಆಯ್ಶ ಅಂಚಿ ಬೋದರ್ಕ. ಎಸ್ ಗೈಸ್, ಫಾಗ ಅಂದು ಗೈಸ್. ಅಂದೆ ನಮ್ಮ ಪಿದೈದ ವ್ಯೂ, ಕಾಂಡೆದ ವ್ಯೂ, ಆಜು ಗಂಟೆದ. ಸೂಪರ್ ಅದ. ನಮ್ಮ ಗಾಡಿ ಬರೋ ಉಂಡು. ತುಗ ಗೈಸ್. ಅಂಚಿ ತೂಕ ಜವನೀರ್ ದಾದಂತೊಂದುಲ್ಲೆರ್. ಆ ಮೂಲು ನಮ್ಮ ದೀರು ಮೀದಂಡ. ಗುಡ್ ಮಾರ್ನಿಂಗ್ ಈ ಜಾಯ್ಜಿ. ರೆಡಿ ಆವೊಂದುಂಡು. ಸೆಟ್ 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 ಸರಿ ಸರ್, ಮೀದಂಡ. ಮೀತಾಂಡ್ ಎಡ್ಡೆ ಬೆಚ್ಚ ನೀರುಂಡು. ಅಂದ ನೈಸ್. ಮೀಲೆ ಎಡ್ಡೆ ಉಂಡು. ಸಬಾ ಸಬಾಸ್. ಮೀಕ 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 ಮೂಲೇರು ಉಲ್ಲೇರು ಮೂಲು ಕಲಿ ಅಂಚನ ಬಾತ್ರೂಮ್ ಉಪ್ಪೊಡು. ಓಕೆ, ನನ್ನ ಪೂರ ಪಿದಾಡ್ದು ಪೂರ ಸೆಟ್ ಆಯ್ತು ಪನ್ಪ ಗೈಸ್. ಓಕೆ.